ഹായ് മാറ്റില്ല ഇനിയെങ്കിലും മേലിന്റെ ലേസിക്ക് പോകുന്നില്ല ബലെ കൂടി ಬರ್ತಾ ಎಂಕುಲು ಗಾಡಿಡು ಪೋವೊಂದುಲ್ಲ ನಿಧಿನ ಮದಿರೆಂಗಿದ ಲೇಸ್ಗ್ ಪೋವೊಂದುಲ್ಲ ಅಂಚೆನೆ ಯಾನ್ ಇನಿತ ವೀಡಿಯೋನು ತುಳುಟು ಮಲ್ತೊಂದುಲ್ಲೆ ಇನಿತ ಲಾಗ್ ತುಳು ಲಾಗ್ ಒಂದು ಎನ್ನ ಅತ್ತಿಗೆನ ಮೆಗ್ದಿನ ಮೆಹಂದಿ ಫಂಕ್ಷನ್ ಅಂಚೆನ್ ಕುಲಿತ್ತೆ ಬತ್ತ ಇಲ್ಲಡೆ ಮಲ್ತೊಂದುಲ್ಲೆರ್ ಮೆಹಂದಿ ಫಂಕ್ಷನ್ ಬಾರಿ ಸೋಕುದ ಸಿದ್ಧತೆನ್ ಮಲ್ದೆರ್ ಬಾರಿ ಸೋಕುದ ವ್ಯವಸ್ಥೆನ್ ಮಲ್ದೆರ್ ಡೆಕೊರೇಷನ್ ಪೂರ ಶೋಕು ಮಲ್ದೆರ್ ಮದಿಮಾಲ ನಿಧಿನ ಫೋಟೋಶೂಟ್ ಆವೊಂದುಂಡು ರಿಕ್ವೆಸ್ಟ್ ಬೈದಿನ ಮಾತುವೆನ್ನೇರಿ ಇಲ್ಲದ ಉಲೈರುಪು ನಕಲು ಮುಲ್ಬದ ನಿರಕರದಕಲು ಮಾತಿರ್ಲ ಇನ್ನಿತ ಈ ಕಾರ್ಯಕ್ರಮ ನಡಬನಂಚಿನ ವೇದಿಕೆದ ಎದುರುಡುಪನಂಚಿನ ಮಾತ ಆಸನ ಫಿಲ್ಮಲ್ತಾರೆ ಐನಾತ್ ಬೇಗ ಕಾರ್ಯಕ್ರಮ ನಡಬನಂಚಿನ ಸ್ಥಳಕ್ಕೆ ಬಂದು ನಮ್ಮಡಿಗೆ ಸಹಕಾರ ಮಲ್ಬಡಂದಿಗಳು ವಿನೈತನ ಮಲ್ತಂದ ರಿಕ್ವೆಸ್ಟ್ ಬೈದಿನ ಮಾತುವೆನ್ನೇರಿ ಐನಾತ್ ಬೇಗ ವೇದಿಕೆದ ಎದುರುಡುಪನಂಚಿನ ಆಸನ ಫಿಲ್ಮ್ ಈ ಪುಣ್ಣ ಮಗಳು ಮೀರಾ ಪಿಕ್ಚರ್ಡ್ ಆಕ್ಟ್ ಮಲ್ದಲು ತುಳು ಪಿಕ್ಚರ್ ಮೀರಾ ಬಂದು ಐಟ್ ಆಕ್ಟ್ ಮಲ್ದಲು ಇತ್ತೆ ನಮ್ಮ ಮೆಹಂದಿದ ಕಾರ್ಯಕ್ರಮ ಶುರು ಮಲ್ತೊಂದುಲ್ಲೆರ್ ಅಂಚೆನೆ ಫಸ್ಟ್ ದೇವಿರಿಗೆ ಕೈ ಮುಗಿದು ಸ್ಟಾರ್ಟ್ ಮಲ್ತೊಂದುಲ್ಲೆರ್ ಇಲ್ಲದ ಪೊಂಜೋಲು ಒರ್ತಿ ದೀಪ ಪತೊಂಡ ಕುಡೊರ್ತಿ ಮೆಹಂದಿದ ಹರಿವಣ ಪತೊಂದು ಬಕ್ಕ ಕುಡೊರ್ತಿ ಮದಿಮಾಲೆನ ಕೈಟ್ ಪತೊಂದು ಲೆತ್ತೊಂದು ಬರೊಂದುಲ್ಲೆರ್ ಬತುದು ತುಳಸಿ ಕಟ್ಟೆಗ್ ಸುತ್ತು ಬರ್ಪೆರ್ ಮಾತೆಲ್ಲ ತುಳಸಿ ಕಟ್ಟೆಗ್ ಸುತ್ತು ಬರೊಂದುಲ್ಲೆರ್ ನಮ್ಮ ಮಾತಿರ್ಲ ಒಂದು ಜೋರನ ಕೈತಾಡಿದೊಟ್ಟಿಗೆ ಆ ದೇವರ ಆಶೀರ್ವಾದ ನಟ್ಟೊಂದು ಶಾಸ್ತ್ರನ್ ನಮ್ಮ ಪ್ರಾರಂಭ ಮಾಡ್ತಾರೆ ನಮ್ಮ ಮಾತಿರಿಗಿಲ್ಲ ಮೋಕೆದ ಇದು ಬ್ಯೂಟಿಫುಲ್ ಬ್ರೈಟ್ ವೇದಿಕೆ ಬರೋದಿಲ್ಲ ಸೊ ನಮ್ಮ ಮಾತಿರ್ಲ ಒಂದು ಜೋರನ ಕೈತಾಡಿದೊಟ್ಟಿಗೆ ಮಕ್ಕಳನ್ನ ವೇದಿಕೆ ದಂಚಿ ಸ್ವಾಗತ ಮಾಡ್ಬೋದು. प्रशांत के पूरी करने प्रेम कहानी आ रही है उनकी ख्वाबों की रानी. So ladies and gentlemen, please welcome Nidhishri on the stage, please.
ನಮ್ಮ ಮಾತೆಲ್ಲ ವೇದಿಕೆದ ಮಿತ್ತು ಬಂದಿದ್ವಿ ಒಂದು ಬ್ಯೂಟಿಫುಲ್ ಅದುಪನಂಚಿನ ಪ್ರೇಮಕ್ಕೆ ಸಾಕ್ಷಿ ಅವಡೊಂದು ವಿನಯಿತ ಮೇರ್ನ ಪಪ್ಪ ಅಮ್ಮ ಅವೆಲಕನೆ ಹಿರಿಯ ಕುಲು ವೇದಿಕೆದ ಮಿತ್ತು ಬಂದಿದ್ವಿ ನಮ್ಮೊಟ್ಟಿಗೆ ಒಂದು ಬ್ಯೂಟಿಫುಲ್ ಪ್ರೇಮಕ್ಕೆ ಸಾಕ್ಷಿ ಅವಡೊಂದು ವಿನಯಿತ ಕಾರ್ಯಕ್ರಮದಲ್ಲಿ ಪ್ರಾರಂಭ ಮಲ್ಪು ನೀಡಿದವು ಮೇರ್ನ ಅಕ್ಕ ವ್ಯಕ್ತಿನಗಲಿರ ಇತ್ತಲ್ಲ ನಿಕಲ್ ಮಾತೆಲ್ಲ ಮದಿಮಾಲ್ ಸ್ಟೇಜಿಗೆ ಬತ್ತಿಬಕ್ಕ ಮದಿಮಾಲ್ನ ಒಟ್ಟಿಗೂ ಮದಿಮಾಲ್ನ ಇಲ್ಲದ ಕಲ್ಲೆಲ್ಲ ಫೋಟೋಶೂಟ್ ಆವೊಂದುಂಡು. ಪ್ರಕಾರ ನಮ್ಮ ಭಾರತ ದೇಶದಲ್ಲಿ ಒವೆಂಜಿ ಕಾರ್ಯಕ್ರಮ ಅದು ಪಡುವಂದಲೆ ಅವೇನು ಪ್ರಾರಂಭ ಮಲ್ಪನೆ ಹಿಡಿದು ವಾವಂಜಿ ಗೌಜಿ ಗಮ್ಮತ್ತಡು ಅವಂಜಿ ಖುಷಿ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪನ ಅವೇ ಒಂಜಿ ಗೌದಿ ಗಮ್ಮತ್ತಡು ಅವಂಜಿ ಎನರ್ಜಿ ಕಾರ್ಯಕ್ರಮ ಮುಕ್ತಾಯ ತಗೊಂಡ ಸುರುಕಾದಿ ಆನೆ ಮೋನೆದ ಕೋರ್ಯದ ಅಡೆದ ವಿಘ್ನ ವಿನಾಶಕ ದೇವರನ್ನ ಸ್ಮರಣೆ ಮಾಡ್ದ ನಮ್ಮ ಕಾರ್ಯಕ್ರಮ ಪ್ರಾರಂಭ ಮಾಡ್ತಂದ ಅವ್ರನ್ನ ಆಶೀರ್ವಾದ ನಮ್ಮ ಕಾರ್ಯಕ್ರಮ ಇಟ್ಟಿತ್ತಂದ ಕಾರ್ಯಕ್ರಮ ವಾವಂಜಿ ಗರ್ದ ಗೌಜಿ ನಮ್ಮ ಪ್ರಾರಂಭ ಮಲ್ಪನ ಅವೇ ಒಂಜಿ ಖುಷಿ ಕಾರ್ಯಕ್ರಮ ಮುಕ್ತಾಯ ತೋಜನ ಮಲ್ಪಿನವು ನಮ್ಮನ್ನು ಬೈದಿನ ಚಿನ್ನ ನಮ್ಮಲ್ಲಿಗೆ ಅಚಾದಿ ಇನ್ನಿತ ಈ ಪರ್ಲಗಂಟದ ಕಾರ್ಯಕ್ರಮನೇ ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವಕಾಯಸು ಸರ್ವದ ಬಂಪಿನಶನ ಅವಿಘ್ನ ವಿನಾಶಕನ ಆಶೀರ್ವಾದ ನಟ್ಟೊಂದು ಬಡಕಾಯಿ ಭದ್ರಗಿರಿ ಹಿಡಿದು ತೆಂಕಾಯಿ ಚಂದ್ರಗಿರಿ ಮುಟ್ಟ ಮೂಡ ಚಿನ್ನ ಸತ್ಯದ ನಾಡಿ ಕಾರ್ಮಿಕದ ಗೂಡು ಪುಣ್ಯನವನ್ನು ಪಂಡವು ನಮ್ಮ ಪರ್ಲಗಂಟದ ತುಳುವ ನಾಡಿಗೆ ಬಂದಿದೆ ಅಂಚಿದಿನ ತುಳುವ ನಾಡಿನ ನೆಲೆ ಹತ್ತಿನಂಚಿನ ಸಾರಮಾನಿ ದೈವ ದೇವರನ್ನ ಪಾದಗೆ ಅಡ್ಡನ ಬೂರೊಂದು ಈ ಭಾಗದ ಮಾತ ಪರಿವಾರ ಶಕ್ತಿಗಳ ಪಾದಗೆ ಅಡ್ಡನ ಬೂರೊಂದು ಸ್ವಾಮಿ ಕೊರಗಜ್ಜರ ಅನುಮನ್ ನಟ್ಟೊಂದು ಇದು ಪರ್ಲಗಂಟದ ಕಾರ್ಯಕ್ರಮ ನಮ್ಮ ಪ್ರಾರಂಭ ಮಾಡ್ತಂದಲ್ಲ ಯಾರ್ನಿಕಲ ಹೋಗದ ಗಾನೆ ಸುವರ್ಣ ಜಿಂದಗಿ ನಾಮೇಲೆಗಿ ದುಬಾರಾಸ್ ಡೋಂಟ್ ಮಿಸ್ ಔಟ್ ಆನ್ ಗಾನೆ ಸುವರ್ಣಾಸ್ ಅವತಾರ ಅಂತ ಬಂದು ಇನ್ನಿತ ಈ ಕಾರ್ಯಕ್ರಮ ನಮ್ಮ ಮಾತೆಲ್ಲ ಮುಲ್ಪೈಪುನಗಲ್ ಪೂರ ಕರ್ನಾಟಕದ ಕೊಲೆನ ಏರಂಡ ಔಟ್ ಆಫ್ ಸ್ಟೇಟ್ ತಕ್ಲಿರ ಕೇರಳ ದಂಚಿದ್ದು ದೂರ ಏರಂಡಲ್ಲರ ಬಾಂಬೆ ಮಹಾರಾಷ್ಟ್ರ ಅಂಚಿದಾಗ ಈ ಕಾರ್ಯಕ್ರಮ ಜ್ಞಾನೇಶ್ವರ ಮೈಕ್ ಬಂತಿ ಬೊಕ ಯಾನಿ ನಿಕ್ಲೆಗ ಮಾತೆರೆಗ್ಲ ಮೂಜಿ ಗ್ಯಾರಂಟಿ ನಿಯಾನ್ ಕೊರ್ಪೆ ಆ ಮೂಜಿ ಗ್ಯಾರಂಟಿ ಸುರುತ್ತ ಗ್ಯಾರಂಟಿ ದಾದಾ ದಿಪ್ಪು ಐನ್ಕಿಲ ಅರಿಯಾ ದಾದಾ ದಿಪ್ಪಿ ಮೇಡಮ್ ಎಂಟರ್ಟೈನ್ಮೆಂಟ್ ಅದೇ ಎಸ್ ಸುರುತ್ತ ಗ್ಯಾರಂಟಿ ಅವು ಎಂಟರ್ಟೈನ್ಮೆಂಟ್ ರಡ್ನೇದ ಗ್ಯಾರಂಟಿ ದಾದಾ ದಿಪ್ಪು ಫ್ರೀ ಬಸ್ಸದ ವ್ಯವಸ್ಥೆನಾ ಅವಲ ಎಂಟರ್ಟೈನ್ಮೆಂಟ್ ಮೂಜಿನದ ಗ್ಯಾರಂಟಿ ಅವಲ ಎಂಟರ್ಟೈನ್ಮೆಂಟ್ ಜ್ಞಾನೇಶ್ವರನ ಮೈಕ್ ಬಂದಿ ಒಕ್ಕ ನಿಕ್ಲೆಗ್ ಮಾತರಿಗಳ ಕೊರ್ಬೇನ ಅಂಚಿನ ಮೂಜಿ ಗ್ಯಾರಂಟಿ ಅವು ಎಂಟರ್ಟೈನ್ಮೆಂಟ್ ಎಂದು ಬರೋದು ಇನ್ನಿತ ಈ ಕಾರ್ಯಕ್ರಮ ನಮ್ಮ ಪ್ರಾರಂಭ ಆಗ್ತದಲ್ಲ ನಮ್ಮ ಜಾತಿ ಲೇಟ್ ಆದ ಪ್ರಾರಂಭ ಮಾಡ್ತೀನಿ ಹೇಳಿದವರು ನೇರವಾದ ಆಕ್ಟಿವಿಟೀಸ್ ಅಂಚೆ ಏನು ಬರೋದಿಲ್ಲ ನಮಕ್ಕೆ ನರಮಾಲಿಗೆ ಅದೃಷ್ಟ ಬಂದಿ ಒಕ್ಕ ಅವು ಓಲು ಎಂಚ ಏಪ ಬರ್ಬನ್ ಮಂಡ ಸಾಧ್ಯತೆಗೆ ನಮ್ಮ ಮಾತಿರ್ಲ ಇತ್ತ ಕಾಲಿ ಕೈಟು ಸೂಪರ್ ನಾವು ಮಾತಿರಲ್ಲ ವೇದಿಕೆದ ಮಿತ್ತುವರ್ಕ ಸುಗಮ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮದ ನಮ್ಮ ನಿಧಿಶ್ ಮೇರ್ನ ಮೆಹಂದಿದ ಕಾರ್ಯಕ್ರಮದ ಅದೃಷ್ಟವಂತರ ಮುಗುಲೆ ಸೊ ನಮ್ಮ ಮುಗುಲೆಗಂಜಿ ಜೋರಿನ ಕೈತಾಡಿದಟ್ಟಿಗೆ ಅಭಿನಂದನೆ ಅಭಿವಂದನೆ ಸಹಿತ ಮಲ್ಪಡೊಂದು ವಿನಯಿತ ಮಲ್ದೊಂದು ಮುಗುಲೆಗೆ ದಿಗಿದಿನಂಚಿನ ಅದೃಷ್ಟ ನಂಚಿನ ಸಮಯ ಸೊ ನಿಖಲ್ ಮಾತಿರ್ಲ ನಿಖಲ ಕೈಟುಪ್ಪು ನಂಚಿನ ಬಲೂನ್ಸ್ ఉన్నది ಅವೇನ್ ಪೂರ ದರ್ಪೋಡು ಐಟುಪ್ಪು ನಂಚಿನ ಆ ಚೀಟ್ ಎಂದೆಪ್ಪಡು ಕಮಾ ಅಮ್ಮ ದರ್ಪುಲಿ ಐಟೊಲೆ ಒಂಜಿ ಚಿಟ್ ಉಂಟು ಪೇಪರ್ ಉಂಟು ಅವೆಂದೆ ಪುಲಿ ಎಸ್ ಮುಗ್ಲೆಗೆ ಇರಲ್ಲ ಬರ್ತದೆ ಬರಲಿ ಸುರೂತ ಅದೃಷ್ಟವಂತೇರೆ ಈ ಮೇಡಮ್ ಬೆಳಗ್ಗೆ ದಿಗಿದಿನಂಚಿನ ಆ ಒಂದು ಅದೃಷ್ಟದ ಬಹುಮಾನ ದಾದ ಬಂದ ಒಂದು ಶೋಕದ ಸಾಂಗ್ ಪ್ಲೇ ಹಾಕೊಂಡು ಅದಕ್ಕೆ ಮೇರೆ ಒಂದು ಶೋಕದ ಡಾನ್ಸ್ ಮಾಡ್ಬೋದು ಹಾಗಾದ್ರೆ ಎಸ್ ಒಂದು ಬ್ಯೂಟಿಫುಲ್ ಆದ ಬಂದ ಸಾಂಗ್ ಮಾಡ್ಕೊಂಡು ಶೋಕದ ಡಾನ್ಸ್ ಮಾಡೋದು ಆಲ್ ಔಟ್ ಆಫ್ 3, 2, 1 and let's go. ಬಂದು ಮೇಡಮ್ ಪೊನ್ನಲ್ನ ಮರ್ಯಾದೆ ವರಿತೀರಿ ನಮ್ಮ ಆನಲ್ ಏನು ವರಿಬಹುದು ಬೇರ್ಲ ಒಂಜಿ ಶೋಕದ ಡಾನ್ಸ್ ನೋಡ್ಬೋದು ಹಾಗಾದ್ರೆ ಒಂದು ಬ್ಯೂಟಿಫುಲ್ ಆದ ಬಂದ ಡಾನ್ಸ್ ಇತ್ತೆ ಇರ್ನ ಆನ್ ಅಕೌಂಟ್ ಆಫ್ 3, 2, 1 and let's go. ಮಲ್ತೇರು ನಿಂಗೆ ಗೊತ್ತಾಯ್ತು ಅಲ್ಲ ಮಲ್ತೇರು ಥ್ಯಾಂಕ್ ಯು ಇದೆ ಬೆಳಗ್ಗೆ ದಿಗಿದಿನಂಚಿನ ಆಕ್ಟಿವಿಟಿ ಇಟ್ಸ್ ವೆರಿ ಸಿಂಪಲ್ ಅಂಡ್ ವೆರಿ ಈಸಿ ಬೇರೆ ದಾದ ಮಲ್ಬಡು ಬಂದ ಓಂಡ ತುಳು ಸಾಂಗ್ ದ ಓಂಡ ಒಂಜಿ ಲೈನ್ ನೀರು ಸಿಂಗ್ ಮಲ್ಬೋದು
ಪದ್ಯ ನೋಡಿ ಕೊಂಡರ ಎಕ್ಕ ಸಕಾವು ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಣ ಅಕ್ಕ ಬಂಡದ ತಿಕ್ಕಿನಕ್ಕಲು ಸೇರಿಸ್ತೇನೆ ಅಕ್ಕ ಬಂಡದ ತಿಕ್ಕಿನಕ್ಕಲು ಓಡಿ ಬರ್ಬೋದು. ಓಕೆ ಪದ್ಯ ಅಧ್ಯಯನದಾನೆ ಡೈಲಾಗ್ ಬಂದ್ರೆ ಓಕೆ ಇದು ಲಾಸ್ಟ್ ದಾರಿಗೆ ದಿಗದಿನ ಅಂಚಿನ ಆಕ್ಟಿವಿಟಿ. ಇಟ್ಸ್ ವೆರಿ ಸಿಂಪಲ್. ಇರೆಗೆ ಏಜ್ ಏತಾಂಡಿ ವರ್ಷ ಅಂಡಿ. ಓಕೆ ಮೇರೆಗೆ 56 ವರ್ಷ ಅಂಡಿಗೆ ಮೇರೆಗೆ ದಿಗದಿನ ಅಂಚಿನ ಆಕ್ಟಿವಿಟಿ ದಾದ ಅಂತ ಬಂದ ಮೇರೆ ಒಂಜಿ ಏಜ್ ನಮ್ಮ ಅಪ್ರಾಕ್ಸಿಮೇಟ್ಲಿ ಅಜಿಪ ಅಂತ ಪತ್ತಗ ಮೇರ್ ಮಲ್ಬಡೆ ನಂಚಿನ ಆಕ್ಟಿವಿಟಿ ಒಂಜಿ ಆಜಿ ತಿಂಗಳದ ಬಾಲ್ಯದಲಕ ಬುಲಿಪೋಡು ಶೋಕು ಬಲ್ತೇರ್ನ ಮೇರೆಗೆ ಒಂಜಿ ಮಲ್ಲ ಪ್ರೈಸ್ ಓಕೆ ಆಜಿ ತಿಂಗಳದ ಬಾಲ್ಯದಲಕ ಬುಲಿಪೋಡು ಎಂತ ನಾಚಿಕೆ ಮಲ್ಪೇರೆ ಇಜ್ಜಿ ಬುಲಿಪೆರೆ ಸುಲಾಭ ಜೋಕಲ್ಲಾಗ ಬುಲಿಪೋಡು. ಓಕೆ ಜೋಕಲ್ಲಾಗ ಬುಲಿಪೇರೆ ನೇರ್ತ ಹೇಳ್ತೊಂದಿಲ್ಲ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಮಾತಿರ್ಲ ವೇದಿಕೆ ಎದುರ್ಬೋಗ ಇದು ನಿಖಲ ಪ್ರಕಾರ ಈ ಆಕ್ಟಿವಿಟಿ ವಿನ್ ಆತಿನೇರಿ ಮೇರೆಗೆ ಇರ್ಬರ ವೋಟ್ ಮಾಡ್ಬೋರೆ. ಎಸ್ ಬಾರಿ ಶೋಕಡೆ ಡಾನ್ಸ್ ಅನ್ನು ಮಾಡ್ತೀರಿ ಅಜಾದಿ ಈ ಆಕ್ಟಿವಿಟಿ ವಿನ್ನರ್ ಒಂದು ಪುನರ್ ಬೇರೆ ಇರ್ಲತ್ತಿ ಮೇಡಮ್ ವಿನೈತನ ಮಲ್ತಂದು ನಾವು ಮಾತೆಲ್ಲ ನೀ ಜೋರನ ಕೈ ತಾಟಿನ ಕೊಡ್ಕ ಒಂಜಿ ಬ್ಯೂಟಿಫುಲ್ ಆದ ಪುನಂಜನ ಗೇಮ್ ಇಡಿ ಒಂಜಿ ಸಿಂಪಲ್ ಆದ ಪುನಂಜನ ಆಕ್ಟಿವಿಟಿ ಇಡಿ ಮೊದಲ ಗಂಟೆ ಡಾನ್ಸ್ ಮಾಡ್ತು ನಮಗೆ ಮಾತ್ರೆಗಳ ಮನೋರಂಜನೆ ಕೊಡ್ತಿನಾರು ಮೇಡಮ್ ಅಭಿನಂದನೆ ಅಭಿವಂದನೆ ಸಾಧಿತ ಮಾಡ್ಬಿಡು ನಿಖಿಲ್ ವಿನೈತ. ದೇವರ ಐದು ಬಕ್ಕ ಜೋಕುಲ್ನಲ ಬಕ್ಕ ಮದುಮಲ್ನ ಫ್ರೆಂಡ್ಸ್ನ ಕಲ್ನ ಡ್ಯಾನ್ಸ್ ಸ್ಟಾರ್ಟ್ ಆಂಡ್ ಅಕುಲು ಮಾತ ಶೋಕುಡು ಡ್ಯಾನ್ಸ್ ಮಲ್ತೇರು. ಐದು ಬಕ್ಕ ಮಾತೆಲ್ಲ ಸ್ಟೇಜಿಗೆ ಪೋದು ಮದಿಮಲೆಗ್ ಆಶೀರ್ವಾದ ಮಲ್ತದು ಫೋಟೋ ಪುರದೆ ತೊನಿಯರು.
ಬತ್ತಿನಕುಲು ಬಿನ್ನೇರು ಮಾತೆರ್ಲ ವನಸ್ ಮಲ್ತೇರು ಅಂಚ ವನಸ್ಗ್ ಆಪ ಕೊರ್ರೆಸ ಚಿಕನ್ ಪೆಪ್ಪರ್ ಬೊಕ ಉಪ್ಪಡ್ ಅಂಚನೆ ಗೋಬಿ ಮಂಚೂರಿ ಬೊಕ್ಕ ಕಡಲೆ ಮನೋಲಿ ನುಪ್ಪು ಸಾರು ಬೊಕ ಶೀರ ಇತ್ತುಂಡು. ವನಸ್ದ ವ್ಯವಸ್ಥೆನ್ ನಿತ್ಯಾನಂದ ಕ್ಯಾಟ್ರಸ್ ತಕುಲು ಮಲ್ತಿತ್ತೇರು. ಈ ವಿಡಿಯೋ ಇಷ್ಟ ಆಂಡ ನಿಕುಲು ಲೈಕ್ ಮಲ್ಪೆ, ಶೇರ್ ಮಲ್ಪೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪೆ.